ನಮಸ್ಕಾರ ಫ್ರೆಂಡ್ಸ್, ಇನ್ನು ಮಸಾಲೆ ಕಡ್ಲೆನು ಮಂತದು ತೋಜ್ಪಾವೊಂದುಲ್ಲೆ ಅವೇನು ಎಂಚ ಮನ್ಪುನಿ ಪಂದ್ ತುಕ್ಕನೆ ಬಲ್ಲಿ. ಕಡ್ಲದ ಪೊಡಿನು ನಮ್ಮ ಮೂಲು ಗಾಲಿಸೋನೋಡು 3 ಟೇಬಲ್ ಸ್ಪೂನ್ ದತ್ತು ಕಡ್ಲದ ಪೊಡಿ ದೆತೊಂದೆ 1 ಟೇಬಲ್ ಸ್ಪೂನ್ ದತ್ತು ಅರಿತ ಪೊಡಿ ನೇನು ಸರಿಟ್ ಗಾಲಿಸೋನೋಡು. 1 ಟೀ ಸ್ಪೂನ್ ದಾತು ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ, ಅರ್ಧ ಟೀ ಸ್ಪೂನ್ ದಾತು ಗರಂ ಮಸಾಲ ಪೊಡಿ, ಅರ್ಧ ಟೀ ಸ್ಪೂನ್ ದಾತು ಚಿಕನ್ ಮಸಾಲ, ಅರ್ಧ ಟೀ ಸ್ಪೂನ್ ದಾತು ಓಮ, ಉಪ್ಪು ಪಾಡೊಂದುಲ್ಲೆ. ಉಪ್ಪು ರುಚಿಗೆ ಬೋಡಾಯ್ನಾತು ನೇನು ಫಸ್ಟಿಗೆ ಸರಿಟ್ ಮಿಕ್ಸ್ ಮಂತೊನೋಡು. ಇಂದು ಸರಿಟ್ ಮಿಕ್ಸ್ ಆಯ್ನ ಬಕ್ಕ ನೀರ್ನು ಪಾರ್ದು ಮಿಕ್ಸ್ ಮಂತೊಂಡಾಂಡ್ ಯಾನು ಒಂತೆ ನೀರನ್ನು ಪಾರ್ದು ಮಿಕ್ಸ್ ಮಂತೊಂದುಲ್ಲೆ. ನೀರ್ನು ಪಾಡೊನ್ನಾಗ ಒರಾನೆ ಪಾಡೊನ್ನ ಬೊರ್ಚಿ ಒಂತಂತೆ ಪಾರ್ದು ನೀರು ಬೋಡ ಪಂದು ತೂದು ಬಕ್ಕ ಪಾಡೊಂದು ಮಿಕ್ಸ್ ಮಂತೊಂಡಾಂಡ್ ಪಿರ ಒಂತೆ ನೀರ್ನು ಪಾರ್ದು ಮಿಕ್ಸ್ ಮಂತೊಂದುಲ್ಲೆ. ನಮ್ಮ ಒರಾನೆ ನೀರ್ನು ಪಾರ್ದು ಮಿಕ್ಸ್ ಮಂತೊಂಡ ಅಂದಾಜಿ ತಿಕ್ಕುಜಿ ಐಕ್ ಒಂತಂತೆ ನೀರ್ನು ಪಾರ್ದು ಮಿಕ್ಸ್ ಮಂತೊಂಡಾಂಡ್. ಇತ್ತೆ ಕಡ್ಲೆದ ಪೊಡಿ ಕಲತ್ತಿನ ಒಂತೆ ದಪ್ಪೊಂಡು ಒಂತೆ ನೀರ್ನು ಪಾಡೊಂದುಲ್ಲೆ. ಕಡ್ಲೆದ ಪೊಡಿ ಕಲಪುನಾಗ ಮಸ್ತ್ ತೆಲ್ಪು ಕಲಪುನ ಬೊರ್ಚಿ ಒಂತೆ ದಪ್ಪ ಉಪ್ಪೊಡವು. ಇತ್ತೆ ತುಲೆ ಯಾನ್ ತೋಜ್ಪಾವೊಂದುಲ್ಲೆತೆ ಆತು ದಪ್ಪ ಉಪ್ಪೊಡು. ತುಲೆ ಯಾನ್ ಮೂಲು ಕೈಲಿಡು ದೆತುದು ತೋಜ್ಪಾವೊಂದುಲ್ಲೆ ಈತು ದಪ್ಪ ಉಪ್ಪೊಡು. ನನ್ನಂದೇಕು ಒಂತೆ ಕಲ್ಲರ್ನು ಪಾಡೊಂದುಲ್ಲೆ. ಕಲ್ಲರ್ ನಿಕ್ಲೆ ಬೊರ್ಚಿತ್ತನ ಪಾಡೊನೊರ್ಚಿ 1 ಕಪ್ಪು ದಾತು ಬಿತ್ತು ಕಡ್ಲೆನು ದೆತೊಂದೆ. ಬಿತ್ತು ಕಡ್ಲೆ ಪಾಡೊನ್ನ ಬಕ್ಕ ಸರಿಟ್ ಮಿಕ್ಸ್ ಮಂತೊಂಡಾಂಡ್. ಒಂಜಿ ವೇಳೆ ನಿಕ್ಲು ಬಿತ್ತು ಕಡ್ಲೆ ಮಸ್ತ್ ದೆತೊಂಡ ಕಡ್ಲೆದ ಪೊಡಿಲ ಐಕ್ ತಕ್ಕ ಪಾಡೊಂಡಾಂಡ್. ಕಡ್ಲೆನು ಮಿಕ್ಸ್ ಮಂತೊನ್ನ ಬಕ್ಕ 5-10 ನಿಮಿಷದ ಪೊರ್ತುಂದೇನು ಬುಡೊನೋಡು. ಯಾನ್ ಮೂಲು ಎಣ್ಣೆನು ಬಿಚ್ಚಾಯರೆ ದೀವೊಂದೆ. ಎಣ್ಣೆ ಮೀಡಿಯಂ ಬಿಚ್ಚಾಯಿನ ಬಕ್ಕ ಐಕ್ ಕಡ್ಲೆನು ಪಾಡೊನೋಡು. ಕಡ್ಲೆನು ಪಾಡೊನ್ನ ಪೆಟ್ಟಿಗೆ ಕೈಲಿಡು ಇಂಚ ಬುಡ್ಪಾವನೋಡು. ಇಜಂಡ ಅವು ಒಂಜೆ ಕೊಂಜಿ ಪತ್ತುದು ಎಪ್ಪುಂಡು. ಗ್ಯಾಸನ್ನು ಮೀಡಿಯಂ ಫ್ಲೇಮುಡು ದೀದು ಕಾಯ್ತೊಂಡಾಂಡ್. ಕಡ್ಲೆನು ಮಿಕ್ಸ್ ಮಂತಿನ ಕೂಡ್ಲೆವೇನು ಕಾಯ್ಪೆರೆ ಬಲ್ಲಿ ಒಂಜಿ 10 ನಿಮಿಷದ ಪೊರ್ತವೇನು ದೀವೊನೋಡು. ಇತ್ತ ತುಲೆ ಕಡ್ಲೆ ಮಾತ ಬೇತೆ ಬೇತೆ ಆತುಂಡು ಒಂಜೆ ಕೊಂಜಿ ಅಂಟು ದಿಜ್ಜಿ. ನನ್ನಂದೇನು ಒಂತೆ ಪೊರ್ತು ಕಾಯರೆ ಬುಡೋನುಗ. ತುಲೆ ಯಾನ್ ಮೂಲು ತೋಜ್ಪಾವೊಂದುಲ್ಲೆತೆ ಏತು ಪೊರ್ಲು ಬೈದುಂಡು ಒಂಜೆ ಕೊಂಜಿ ಅಂಟು ದಿಜ್ಜಿ. ಇತ್ತ ಕಡ್ಲೆ ಕಾಯ್ದುಂಡು ನೇನು ದೆತುದು ಪ್ಲೇಟಿಗೆ ಪಾಡೊನುಗ. ಒರಿದಿತ್ತಿನ ಕಡ್ಲೆಲ್ನ ಇಂಚನೆ ಕಾಯ್ತೊಂಡಾಂಡ್. ನಿಕ್ಲೆಗೆ ಇಂಚ ಪಾಡ್ದು ಕಾಯ್ಪೆರೆ ಬಂಗಾಂಡ ಒಂಜೊಂಜೆ ಕಡ್ಲೆನು ಪಾರ್ದು ಕಾಯ್ತೊನೊಲಿ. ಆಂಡ ಅಂದುವೆ ಮೆಥಡ್ ಸುಲಭಾಯಿನ ಮೆಥಡ್ ನೇನು ಯಾನ್ ನಿಕ್ಲೆಗ್ ತೋಜ್ಪದು ಕೊರೊಂದುಲ್ಲೆ. ಕಡ್ಲೆನು ಪಾಡ್ನ ಪೆಟ್ಟಿಗೆ ಬುಡ್ಪಾವನೋಡು. ಒಂಜಿ ವೇಳೆ ಅವು ಫ್ರೈ ಆಂಡ ಬುಡ್ಪಾಯರೆ ಬಂಗಾಪುಂಡು. ಇತ್ತ ಕಡ್ಲೆ ಫ್ರೈ ಆತುಂಡು ಅವೇನು ದೆತುದು ಪ್ಲೇಟಿಗೆ ಪಾಡೊನುಗ. ಇತ್ತಂದುವೆ ಎಣ್ಣೆಗ್ ನೆಸಲ್ ತಪ್ಪುನು ಪಾಡೊಂದುಲ್ಲೆ. ನೆಸಲ್ ತಪ್ಪು ಒಂತೆ ಫ್ರೈ ಆಯ್ನ ಬಕ್ಕ ಅವೇನು ದೆತೊಂಡಾಂಡ್. ನಮ್ಮ ಕಾಯ್ತದ ದೀವೊಂದತೆ ಕಡ್ಲೆ ಐಕ್ ಈ ನೆಸಲ್ ತಪ್ಪುನು ಪಾಡೊಂದುಲ್ಲೆ. ನೆಸಲ್ ತಪ್ಪುನು ಪಾಡೊನ್ನ ಬಕ್ಕ ಸರಿಟ್ ಮಿಕ್ಸ್ ಮಂತೊಂಡಾಂಡ್. ಮಸಾಲೆ ಕಡ್ಲೆದ ರೆಸಿಪಿ ನಿಕ್ಲಿಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚ್ಚಿ. ಥ್ಯಾಂಕ್ ಯು.